ಪ್ರೀತಿ ಮಲ್ತಿನಕ್ ಎಂಕುಲ ನಮಸ್ಕಾರ ನಮ್ಮನ್ನದು Ka-Naada ಕಿಲಿಮನೆ ಬರುವಾದ ಏನು ಗುರುತಿಸಾದ ಒಂತೆ ಇನ್ಸ್ಟಾಲ್ ಮಲ್ಪಿನ ಇನ್ಸ್ಟ್ರಕ್ಷನ್ ಸಿಂಪಲ್ ಆದಂತ ಈ ಕೀಬೋರ್ಡ್ ಬತ್ತಿಬಕ ಐತ ಒಂಜಿ ಸಿಡಿ ಬೈದಿಪ್ಪುಡು ಆ ಬಾಕ್ಸ್ ಇಜ್ಜಲ್ಲ ಇರು ವೆಬ್ಸೈಟ್ ಪೋಂಡಲ್ಲ ಅವೇ ಒಂಜಿ ಮಾಹಿತಿ ಇಪ್ಪುಡು ಅವೇ ಡೌನ್ಲೋಡ್ ಮಾಡಿದ್ದು ಎಂಚ ಇನ್ಸ್ಟಾಲ್ ಮಾಡ್ತೀನಿ ಬಂದು ಇತ್ತು ತೋಜಪ್ಪ ಉಂಗಳ ಕಂಪ್ಯೂಟರ್ದ ಸ್ಕ್ರೀನ್ ಶೇರ್ ಮಾಡ್ತಂದಿಲ್ಲ ಸೊ ಪೂರ ಇನ್ಸ್ಟ್ರಕ್ಷನ್ ಇಟ್ಟು ಇರತ್ತಿಕ್ಕೊಂಡು ಇರೆಂಕಲ ವೆಬ್ಸೈಟ್ ಪೋಯಲ್ಲ www.Ka-Naada ಪೋಯಲ್ಲ ಅಲ್ಪ ಡೌನ್ಲೋಡ್ಸ್ ಪಂತುಂಡು ಮಿತ್ತದು ಸಪೋರ್ಟ್ ಪಂದು ಒತ್ತಿಕೊಂಡ ಇಂಚ ಡೌನ್ಲೋಡ್ ಪೇಜ್ ಓಪನ್ kanaada.com/downloads ಬಂದು ಇಂಚ ಮಿತ್ತದ ಮೂಲ ಬರೆದಿರುತ್ತೆ ಸೊ ಇಂಚ ಪೋಂಡ ಎಂಕಲ ವೆಬ್ಸೈಟ್ ಬರ್ತದೆ ಡೌನ್ಲೋಡ್ಸ್ ಬರ್ತಂಡ ಮುಲ್ಪ ಈತ ಭಾಷೆದ ಒಂದು ಲ್ಯಾಂಗ್ವೇಜ್ ಪ್ಯಾಕ್ ಬಂದು ಪಾಡ್ದಾನೆ ಇನ್ಪುಟ್ ಲ್ಯಾಂಗ್ವೇಜ್ ಪ್ಯಾಕ್ ಅವು ನಮ್ಮ ಕೀಬೋರ್ಡ್ ಯಾವ ಭಾಷೆಲ ಸ್ವಿಚ್ ಮಾಡ್ಕೊಳ್ಳಿ ಯಾವ ಬೋರ್ಡ್ನ ಇದು ಪಾಡ್ದ ಇಸ ಎಂಕ್ಲು ಹೆಂಚಿನ ಮಲ್ದವಣ್ಣ ಒಂದು ಯೂನಿಕೋಡ್ ಕೀಬೋರ್ಡ್ ಐನಡ್ದಾರ ನಮ್ಮ ಯೂನಿಕೋಡ್ ನಲ್ಲ ತಿಕ್ಕದಿಜ್ಜಿ ತುಳುಕು ಮಲಯಾಳಂದ ಯೂನಿಕೋಡ್ ನಮ್ಮ ದೀಪ ಐನಡ್ದಾರ ಒಂದು ಸುಮಾರು ಐಟ್ ರಿಲೇಷನ್ಶಿಪ್ ಜಾಸ್ತಿ ಇಟ್ಟಿದಾರ ಆತ ದೀಪ ಸೊ ಸದ್ಯೋಗಿರು ಮಲಯಾಳಂ Ka-Naada ಮಲಯಾಳಂ ಡೌನ್ಲೋಡ್ ಮಾಡ್ಕೊಡ ಬೊಕ್ಕ ಕನ್ನಡ ಬೋರ್ಡ್ ಏನಾಗ್ಲು ಕನ್ನಡ ಮಲ್ಪ್ಲೆ ಬೊಕ್ಕ ಹಿಂದಿ ಬೋರ್ಡ್ ಏನಾಗ್ಲು ಹಿಂದಿ ಸಂಸ್ಕೃತದ ಮಾಡ್ಕೊಂಡು ಯಾವ ಭಾಷೆಲ್ಲ ಮಲ್ಕೊಳ್ಳಿ ಒಂದು ಪೂರ ಈ ಒಂದು ಫೈಲ್ ಉಂಟು ಫಸ್ಟ್ ವಿಂಡೋಸ್ ಮಾತ್ರ ಮುಂದೆ ತೋಜೊಂದಿಲ್ಲ ಅವ ಅಪ್ಪ ಅಂದರೆ ದುಂಬುದ ವಿಡಿಯೋ ಲಿನಿಕ್ಸ್ ಬೊಕ್ಕ ಮ್ಯಾಕ್ ಬೊಕ್ಕ ಆ್ಯಂಡ್ರಾಯ್ಡ್ಗಳು ತೋಜೋದು ಬರ್ಕು ಈಚೆ ಇದು ವಿಂಡೋಸ್ದ ಬಲಬದಿ ಇರ್ತಾರೆ ಡೌನ್ಲೋಡ್ ಬಟನ್ ಹೊರ ಒತ್ತಲೆ ಅದಾಗ ಅವರು ಒಂದು ಜಿಪ್ ಫೈಲ್ ವಿನ್ ಅಂಡರ್ ಇನ್ಪುಟ್ಸ್ ಬಂದು ಒಂದು ಜಿಪ್ ಫೈಲ್ ಬರ್ಕೊಂಡು ಅಲ್ಪ ಎಡಬದಿ ತೋಜೊಂದು ಅವರಿಗೆ ಸೊ ಅವು ಡೌನ್ಲೋಡ್ ಆಗ್ಬೇಕ ಆ ಜಿಪ್ ಫೈಲ್ ಇದು ನಾವು ಫೋಲ್ಡರ್ ಡೌನ್ಲೋಡ್ಸ್ ಫೋಲ್ಡರ್ ಹೋಯಲ್ಲ ಇಂಚ ಅಲ್ಪ ವಿನ್ ಅಂಡರ್ಸ್ಕೋರ್ ಇನ್ಪುಟ್ ಎನ್ಐಟು ದುಂಬುದ ಒಂದು ವರ್ಷನ್ ಸೊ ಒಂದು ಜಿಪ್ ಫೈಲ್ ಇಟ್ಕೊಂಡು ಅವೇ ಜಿಪ್ ಫೈಲ್ని ಡಬಲ್ ಕ್ಲಿಕ್ ಮಾಡ್ತಾಳೆ ಇಂಚ ಒಂದು ಜಿಪ್ ಓಪನ್ ಆಪುಂಡು ಅಲ್ಪಡು ಒಂದು ಪೂರ 10 ಭಾಷೆಲು ಅಲ್ಪುಂಡು ಒಂದೊಂದು ಫೋಲ್ಡರ್ ಉಂಟು ನಮ್ಮ ಇಸ ತುಳು ಪಾಡೋಟ ನಮ್ಮ ಮಲಯಾಳಂ ಪಾಡೋಟ ಫಸ್ಟ್ ಸೊ ನಮ್ಮ ಇಂಚಿನ ಮಾಡ್ಕೋ ಅವೇ ನೀ ಒಂದು ಡಬಲ್ ಕ್ಲಿಕ್ ಮಾಡಿದು ಎಕ್ಸ್ಟ್ರಾಕ್ಟ್ ಮಾಡ್ಕೋ ವಿತ್ ಎಕ್ಸ್ಟ್ರಾಕ್ಟ್ ಉಂಟು ನಿಜಾಂಡ ಡಬಲ್ ಕ್ಲಿಕ್ ಮಾಡ್ತಾರೆ ಇಡೇ ಬರ್ಕೊಂಡು ಸ್ವಲ್ಪ ಸೆಟಪ್ ಉಂಟು ಅವೇ ನೀರು ಡಬಲ್ ಕ್ಲಿಕ್ ಮಾಡ್ತಾಡ ಇಂಚ ಸೆಟಪ್ ಹಾಕೊಂಡು ಎನ್ನೆಡ್ ಅವು ಇನ್ಸ್ಟಾಲ್ ಆಗ್ತದೆ ಐನೆಡ್ದಾರ ಎರರ್ ತೋಜೋಕೊಂಡು ಈ ನಮ್ಮ ಮಿಷನ್ ಅವು ಆಟೋಮೆಟಿಕ್ ಅವು ಇನ್ಸ್ಟಾಲ್ ಆಗಿ ಪರ್ಮಿಷನ್ ಕೇಳಿದ್ರು ಮುಲ್ಪ ತಿರ್ತದೆ ಕೇಳಿದ್ರು ಡು ಯು ವಾಂಟ್ ಟು ಇನ್ಸ್ಟಾಲ್ ಎಸ್ ಬಂದು ವಿತ್ ಸಕ್ಸಸ್ಫುಲ್ ಇನ್ಸ್ಟಾಲ್ಮೆಂಟ್ ಅಂತ ಮೆಸೇಜ್ ಬರ್ತದೆ ಅವು ಬರ್ತಿವಾಗ ಇರೇಂಜಿನ ಮಾಡ್ಕೊಡು ನಮ್ಮ ಫಾಂಟ್ ಒಂದು ಇನ್ಸ್ಟಾಲ್ ಮಾಡ್ಕೊಡು ಅವು ಲಂಚನೆ ಇದು ನಮ್ಮ ವೆಬ್ಸೈಟ್ ಪೋಯಡ ಕೂಡ ಈಗ ನಾನು ಏನು ಸೀಡ್ ಇಲ್ಲ ಇಟ್ಕೊಂಡು ಫಾಂಟ್ಸ್ ಬಂಟಿನ ಒಂದು ಫೋಲ್ಡರ್ ಸ್ವಲ್ಪ ಚೂರು ತಿರ್ತು ಬರ್ತಾನೆ ಫಾಂಟ್ಸ್ ಬಂಟುಂಡು ಉದಾಹರಣೆ ಸ್ವಲ್ಪ ಗೋ ಟು ಫಾಂಟ್ಸ್ ಬಂದು ಇರ್ಪೋಯಲ್ಲ ವೆಬ್ಸೈಟ್ ಅವು ಒಂದು ನಮ್ಮ ತುಳುತ ಫಾಂಟ್ ಫೈಲ್ ಒಂದು 4 ಫಾಂಟ್ ದಿದ್ದು ಅಲ್ಪ ನಮ್ಮ ತುಳು ಸ್ಟ್ರೀಪ್ ಅಂತಿನೇ ಲೇಟೆಸ್ಟ್ ಫಾಂಟ್ ಅವು ಅಂತೆ ನಮ್ಮ ವರ್ಕ್ ಪುರ ಮಲ್ದು ಮಾತಾಡಿಗೆ ಯೂಸ್ ಆಗ್ತಕ್ಕ ರೆಡಿ ಆಗ್ತದೆ ಕೆಲವು ಪುರ ಅಕ್ಲ ಗ್ರಂಥದ ಶೈಲಿದೆ ಟೈಪ್ 1 ಟೈಪ್ 2 ಫಾಂಟ್ ಮಲ್ದಿದೆ ಸೊ ಅವು ಪೂರ ಇಲ್ಲಿ ಡೌನ್ಲೋಡ್ ಮಾಡ್ಕೊಳ್ಳಿ ಸೊ ಅಂಚೆ ಡೌನ್ಲೋಡ್ ಮಾಡ್ತಿಬೇಕಾ ಇದನ್ನ ಡೌನ್ಲೋಡ್ ಫೋಲ್ಡರ್ ನಮ್ಮ ಫಾಂಟ್ಸ್ ಒಂದೇ ರೀತಿ ಜಿಪ್ ಫೈಲ್ ಇಟ್ಕೊಂಡು ಐಟ್ ಇರ್ಬೋದು ತುಳು ಸ್ಟ್ರೀಮ್ ಅಂತ ನಾಡಿಯದ ಡಬಲ್ ಕ್ಲಿಕ್ ಮಾಡ್ತಾಡ ಜಿಪ್ ಫೈಲ್ ತುಳು ಸ್ಟ್ರೀಮ್ ಅಂತ ಇಟ್ಕೊಂಡು ಈ ಫೈಲ್ ಒಂದೇನು ಡಬಲ್ ಕ್ಲಿಕ್ ಮಾಡ್ತೀವಿ .ttf ಮಲ್ತಾಡ ಇಂಚಂಜಿ ಬರ್ತದೆ ಮೂರು ಇನ್ಸ್ಟಾಲ್ ಬಂತು ನಿಂತದೆ ಇನ್ಸ್ಟಾಲ್ ಬಂದು ಒತ್ತಿಯಾಡ ಆ ಫಾಂಟನ್ನು ಇನ್ಸ್ಟಾಲ್ ಮಾಡ್ಕೊಂಡು ಡಬಲ್ ಹೊರ ಒತ್ತಿಯಾಡ ಅವ ಇವಾಗ ಫಾಂಟ್ ಸಕ್ಸಸ್ಫುಲಿ ಇನ್ಸ್ಟಾಲ್ ಬಂದು ಬರ್ತದೆ ಅವ ಇವಾಗ ನಮ್ಮ ಈಸ ಇನ್ಸ್ಟಾಲ್ ಆಗ್ತದೆ ನಮ್ಮ ಈಸ ಕನ್ನಡಲ ಒಂದು ಮಲ್ಪಿನಿ ಎಡ್ಡೆ ಒಂದು ತೋಜವ್ರೆ ಸೊ ಅಂಚನೆ ಇದು ಎಂಚ ನಮ್ಮ ಮಲಯಾಳಂ ಬೋದು ಪಾಡ್ಯೋ ಅವೇ ರೀತಿ ನಮ್ಮ ಈ ಜಿಪ್ ಫೈಲ್ ಇದು ಕನ್ನಡನೇ ಪೋಲಿ KD ಬಂದಿಪ್ಪುಣ ಒಂದು ಫೋಲ್ಡರ್ ಉಂಟು ಇಂಚ ಪೋಯಡ ಮಿತ್ ಪೋಯಡ ಇಂಚ ಬಟನ್ ಈ ಫೋಲ್ಡರ್ KD ಬಂದು ಉಂಟು ಒಂದೇನು ಡಬಲ್ ಕ್ಲಿಕ್ ಮಾಡ್ತಾಡ ಉತ್ಪಲ ಒಂದು ಸೆಟಪ್ ಉಂಟು ಅವೇನು ಡಬಲ್ ಕ್ಲಿಕ್ ಮಾಡ್ತಾಡ ಡು ಯು ವಾಂಟ್ ಇನ್ಸ್ಟಾಲ್ ಅಂತ ಕೇಳೋಣ ಇದು ಎಸ್ ಬಂದು ತಿರ್ತದಲ್ಲಿ ಪರ್ಮಿಷನ್ ಕೇಳೋಣ ಎನ್ನೇಟ ಇನ್ಸ್ಟಾಲ್ ಆಗ್ತಾನೆ ಕೇಳೋಣ ತೋಜೋಣ ಒಂದು ಆಗ್ಬೇಕ ನಮ್ಮ ಅವು ಪ್ರತಿ ಭಾಷೆ ಪಾಡಿವಾಗ ಸ್ವಲ್ಪ ರೈಟ್ ಸೈಡ್ ಸ್ಕ್ರೀನ್ ಇಟ್ಟು ಬಲಾಬದಿ ತಿರ್ತದೆ ಟೈಮ್ದ ಲೆಫ್ಟ್ ಡಿಪ್ಪು ಈ ಅನ್ಬಿಟ್ಟು ಈಸ ಇಂಗ್ಲೀಷ್ ಬಂದು ಇದು ಹೊರ ಈಸ ಮಲ್ತಾಡ ಸ್ವಲ್ಪ ಕನ್ನಡ ಬಂದು ಬರೋದು ಈ ಜನ ಮಲಯಾಳಂ ಪಾಡ್ಯಾಡ ನಮ್ಮ ಫಸ್ಟ್ ಮಲಯಾಳಂ ಪಾಡ್ಯಾಡ MY ಬಂದು ಬರ್ತದೆ ಕೆಲವು ಸರಿ ಅವು ತೋಜೋ ಬುಜ್ಜಿ ಅವು ಬೂಟ್ ಮಲ್ತಿಬೇಕಾ ತೋಜೋ ಬೊಕ ಇನ್ನು
ಅವು ಆಯ್ವಾಗ ಕೀಬೋರ್ಡ್ನ ಸೀದಾ USB ಕನೆಕ್ಟ್ ಮಾಡ್ಕೊಳ್ಳಿ. USB ಕನೆಕ್ಟ್ ಪಕ್ಕದ ಪೋರ್ಟ್ ಹಿಡ್ಕೊಂಡಿರಿ ನಾವು. ಪೋರ್ಟ್ ಕನೆಕ್ಟ್ ಮಾಡ್ತಿದ್ದ ಕೂಡಲೇ ಇಂಚೊಂದು ಲೈಟ್ ಬರ್ಕೊಂಡು ಮೆತ್ತಿದ್ದು ಚಿಕ್ಕ ಬುಕ್ ಬಂದು 3 ಸರಿ ಲೈಟ್ ಆದ ఒక ಕಂಟಿನ್ಯೂಸ್ ಇಪ್ಪುಂಡು ಫ್ಲಾಶ್ ಆದ ಪಂಡ ಕನೆಕ್ಟ್ ಆಗ್ತದೆ ಅಂತ ಲೆಕ್ಕ. ಇಸ ಇರು ಯಾವೇ ಕೀಬೋರ್ಡ್ ಇಪ್ಪು ತುಳು ಇಪ್ಪು ಜನ ಕನ್ನಡ ಇಪ್ಪು ಎರಡು ಅವೇನೇ ಇದು ಕನೆಕ್ಟ್ ಮಾಡ್ತೀವಿ. ಇದನ್ನ ಟಾಪ್ ಸ್ಕಿನ್ ಯಾವ ಇಟ್ಕೊಂಡು ಅವ್ನು ಕನೆಕ್ಟ್ ಮಾಡ್ತೀವಿ. ಕೆಲವು ಸರಿ ಆ ಪೋರ್ಟ್ ಪೂರ ಅಂತ ಲೂಸ್ ಇಟ್ಕೊಂಡು ಅವು ತೂದು ಟೈಟ್ ಪೋರ್ಟ್ ಡಿಸ್ಕನೆಕ್ಟ್ ಆಗೋದಕ್ಕೆ ತೂವಲ್ಲಿ ಪಕ್ಕದ ಪೆನ್ ಡ್ರೈವ್ ಇಂಜಿನ್ ಇತ್ತು ನಾವು ಅಂತ ಪುಷ್ ಮಾಡ್ಕೊಂಡು ಆಮೇಲೆ ತೂದು ಇದು ಮಾಡ್ತೀವಿ. ಅವಾಗ ನಮ್ಮ ವರ್ಡ್ಗೆ ಬರಿದ್ದಾರೆ ಸರ್. ವರ್ಡ್ ನಮ್ಮ ಟೈಪ್ ಮಾಡ್ಕೊಳ್ಳಿ ನಮ್ಮ ಭಾಷೆ. ಸೊ ಇಂಚ ಫಸ್ಟ್ ಲ್ಯಾಂಗ್ವೇಜ್ ಇದು ಮಾಡ್ಕೊಳ್ಳಿ ಬಲಾಬದಿಟ್ಟು ಮೌಸ್ಡು ಇಂಗ್ಲೀಷ್ದು ತಿರ್ತು ಹೊರ ಕ್ಲಿಕ್ ಮಾಡ್ತಾನೆ ಮಲಯಾಳಂ ಒಂದು ಜಂಡ ಇದನ್ನ ಕೀಬೋರ್ಡ್ ಬಲಾಬದಿಟ್ಟು ಒಂಜಿ ನಮ್ಮ ರೌಂಡ್ ಚಿಹ್ನೆ ಉಂಡು ವಿಂಡೋಸ್ ಚಿಹ್ನೆ ಪಕ್ಕೋಡು ಇಂಚ ಒಂಜಿ ಚಿಹ್ನೆ ಉಂಡು ಅದಕ್ಕೆ ಗ್ಲೋಬ್ ಬರಬೇಕು ನಮ್ಮ ಭೂಮಿದ ಒಂಜಿ ಚಿಹ್ನೆ ಅವಿನ್ನು ಹೊರ ವಸಂದ ಅವು ಶಿಫ್ಟ್ ಆಗೋದು ಬರ್ಕೊಂಡು ಜನ ಮೌಸ್ ಕೂಡ ಇಂಚ ಮಾಡ್ಕೊಂಡು ಈ ಹೊಸ ಸಿಸ್ಟಮ್ ಕೂಡ ವರ್ಕ್ ಆಗ ಬಲಾದೈಟ್ ಇಂಚ ಟೈಟ್ ಬರ್ತದೆ ಮೌಸ್ ಕ್ಲಿಕ್ ಮಾಡ್ತದೆ ಇಂಗ್ಲೀಷ್ದು ತಿರ್ತದೆ ನಮ್ಮ ಮಲಯಾಳಂ ಚೂಸ್ ಮಾಡ್ತಾರೆ. ಮಲಯಾಳಂ ಬತ್ತಿವಾಗ ಇದು ಕೀಬೋರ್ಡ್ ಇಂಚಿನ ಟೈಪ್ ಮಾಡ್ತಾರಲ್ಲ. ಸೊ ತುಳು ಮಾಡ್ಕೊಂಡು ತಾ ಅವು ಮಲಯಾಳಂದು ತಾ ಬರೋದು ಪಂಡ ಡಿಫಾಲ್ಟ್ ಮಲಯಾಳಂ ಕಾರ್ತಿಕ್ ಬರ್ಕೊಂಡು ವಿಂಡೋಸ್ ಇಸ ನಮ್ಮ ಫಾಂಟ್ ಇನ್ಸ್ಟಾಲ್ ಮಾಡ್ದವು ತುಳು ಸ್ಟ್ರೀಮಲ್ಲಿ ಈ ನಾವೇನು ಮುಲ್ಪ ಟೀಡ್ ಬರ್ತದೆ ಫುಲ್ ತಿರ್ತು ಮುಟ್ಟ ಬರ್ತದೆ ನಾಡಲಿ ಒಲ್ಪೊಂಡು ಬಂದು ಹೊರ ಇನ್ಸ್ಟಾಲ್ ಮಾಡ್ತಾರೆ ಮಿತ್ತದೇ ಪುಂಡವು ಎಸ್ ಆಯ್ಬೇಕ ಟಿ ಬರ್ತದೆ ಟಿ ಆಯ್ಬೇಕ ಮುಲ್ಪ ತುಳು ಸ್ಟ್ರೀ ಅಂತ ತೋಚುದು ತುಳು ಸ್ಟ್ರೀ ಕ್ಲಿಕ್ ಮಾಡ್ದಂಡ ಇಸ ತುಳು ಫಾಂಟ್ ಬರ್ತದೆ ಮಿತ್ರ ವಿಂಡೋಸ್ ತುಳು ಸ್ಟ್ರೀ ಅಂತ ತೋಚುದು ಇಸ ನಮ್ಮ ತಾವತ್ತಂಡ ಒಂದು ತುಳುತ್ತ ನಮ್ಮ ಫಾಂಟ್ ತಾವರೊಂದುಂಡು ಕೆಲವು ಸುಮಾರು ಮಲಯಾಳಂದ ಲಕ್ಕನೆ ಪುಂಡು ಫಾಂಟ್ ನಮ್ಮಲ್ಲ. ಸೊ ಇಸ ತೂ ಮಲ್ಪೊಡು ಇಂಚ ಕೀಬೋರ್ಡ್ ಎಂದು ಮುದ ನೆಟ್ಟು ಕನ್ನಡ ಪೂರ ಎಕ್ಸ್ಪ್ಲೇನ್ ಮಾಡಿದೆ. ನಮ್ಮ ಕೀಬೋರ್ಡ್ ನೀಲಿ ಬಟನ್ ಒತ್ತಿಕೊಂಡೆ ಅವು ಕಂಬೈನ್ ಹಾಕೊಂಡು ತಾ ಪ್ಲಸ್ ಹೂ ಇಸ್ ತೂ ಕಾಗೋಡು ತೆಂಚ ಬಂದ್ಕೊಪ್ಪ ಅಂಚನೆ ಶಾಲೆ ಯಾವ ನೀಲಿ ಬಟನ್ನ ಮತ್ತೊಂದು ಏನೇ ಫಸ್ಟ್ದೇನೆ ಬರ್ತದೆ ಈ ಬೆರಳು ಇಂಚ ಬರ್ತದ್ದು ತಾ ಪ್ಲಸ್ ಎಡಕೈಟ್ ಹೂ ಒತ್ತು ಪತ್ತೊಂದಿಪ್ಪೋಡು ಅದಕ್ಕೆ ತೂತಾಡಿ ಹೊತ್ತು ಬರ್ತದೆ. ಅದೇ ರೀತಿ ನೆಕ್ಸ್ಟ್ ಲಾ ಯಾರ ಲಾವ ಲಾ ಪ್ಲಸ್ ನೀಲಿ ಬಟನ್ ಮತ್ತೊಂದು ಹೂ ಈ ಸರ್ ಫಸ್ಟ್ ಕಲ್ಪಿನ ಹಾಕಲೇ ತುಳು ನಮಗೆ ಅಕ್ಷರ ಬರೋದಿಲ್ಲ ಅನ್ನೋದಿಕ್ಕೆ ಹೌದಾದ ಮಾಡ್ತೀನಿ ನಮ್ಮ ಕನ್ನಡ ಕೀಬೋರ್ಡ್ ಇದ್ದೀವಿ ಒಂದು ಅವೇ ನಮ್ಮ ಮಾಡ್ಬೋದು ಈ ಸರ್ ತಾಲ ಬರ್ತಿದ್ದೀವಿ ಅಡ್ಡಿ ಕೀಬೋರ್ಡ್ ಕನೆಕ್ಟ್ ಮಾಡಿದ್ರೆ ಕನ್ನಡ ಎಲ್ಲ ತುಳುಲ್ಲ ಭಾಷೆ ಮಾತ್ರ ಮಲಯಾಳಂ ಉಂಟು ತಿರ್ತದೆ. ಸೊ ಈ ಸರ್ ಕನ್ನಡೋಡೆ ತಾವತ್ತಲೆ ಗೊತ್ತಾಗತ್ತೆ ಫಾಂಟ್ ಪೂರ ಕರೆಕ್ಟ್ ತುಳು ಸ್ಟ್ರೀಟ್ ಉಂಟು ಭಾಷೆ ಮಲಯಾಳಂ ಉಂಟು ಅಂಡ ಕನ್ನಡ ಕೀಬೋರ್ಡ್ ಟೈಪ್ ಮಾಡ್ತೀನಿ ತಾ ನೀಲಿ ಬಟನ್ ಹಿಡ್ಕೊಂಡು ಹೂ ಲಾ ನೀಲಿ ಬಟನ್ ಮತ್ತೊಂದು ಹೂ ಲು ಸೊ ಸೇಮ್ ಅಕ್ಷರ ಬರ್ತದೆ. ಸೊ ಭಾರಿ ಸುಲಭ ಇದು ಮಿತ್ತದಲ್ಲ ಇಂತಲೇ ಇನ್ನು ಕನ್ನಡೋಡೆ ಇರೋ ಬರೀತೀನಿ ತುಳುತ್ತು ಅಕ್ಷರ ಬೂತಿ ಜನದ ಪಂದು ಬಾಯಿ ಕೆಂಪಾಂಡ್ ಕೆಂಪಾಲೋಡು ಪಂದು ತುಳುಡು ಬರೀದೆ. ಸೊ ಅಂಚ ಅವೇನೇ ನಮ್ಮ ಕನ್ನಡೋಡು ಬರೆಯೋದು ತೆರೀದಿನ ಅವೆಲ್ಲ ನಮ್ಮ ಕನ್ವರ್ಟ್ ಮಾಡ್ಬೋದು. ಕೆಲವೊಬ್ಬರ ಬೇತೆ ಸಾಫ್ಟ್ವೇರ್ ಉಂಟು ಇಂಚ ನಮ್ಮ ಕಾಪಿ ಮಾಡ್ತದ ಅವೇನಿ ಕಾಪಿ ಮಾಡ್ಬೋದು. ನಮ್ಮ ಈತ ಕೀಬೋರ್ಡ್ ಕಂಟ್ರೋಲ್ ಓ ಒತ್ತಂಡ ಕಾಪಿ ಹಾಕೋದು ಕಂಟ್ರೋಲ್ ಬಸೊಂದು ಓ ಎಡಾಬದಿಟ್ಟು ಓ ಇಲ್ಪ ಚಂದ್ರಬಿಂದುದ ಮಿತ್ತು ಕಾಪಿ ಹಾಕಿ ಈ ಸಹ ನಮ್ಮ ಬೇತೆ ಸಾಫ್ಟ್ವೇರ್ ಈ ಪದಕ್ಕೆ ಬರ್ತದೆ ಮೂರು ಬರ್ತದೆ ಮಲ್ಲ ಓ ಕಂಟ್ರೋಲ್ ಬಸೊಂದು ಮಲ್ಲ ಓ ಒತ್ತಂಡ ಪೇಸ್ಟ್ ಹಾಕೋದು ಈ ಸಹ ನಮ್ಮ ತುಳು ಲಿಪಿಗೆ ಪಾಡೋದು ಬೇಗ ಇಂಚ ಮಾಡ್ತೀನಿ ನಮ್ಮ ಇಂಚಬೋದು ಕೀಬೋರ್ಡ್ ಟೂಲ್ಸ್ ಸ್ಕ್ರಿಪ್ಟ್ಗೆ ಮಲಯಾಳಂ ಕನ್ವರ್ಟ್ ಮಾಡ್ತದೆ ಕನ್ನಡ ಉಂಟು ಮಲಯಾಳಂ ಅಂತ ಇಂಚ ಮಲಯಾಳಂ ಬರ್ತದೆ ಗೊತ್ತಾಗುತ್ತೆ. ಇಸ ಅವೇನು ನಮ್ಮ ಫಾಂಟ್ ಚೇಂಜ್ ಮಾಡ್ತದೆ ಮುಲ್ಪ ಬರ್ತದೆ ನಮ್ಮ ತುಳು ಸ್ಟ್ರೀಟ್ ಮೂಲ ಇಟ್ಕೊಂಡು ಫಾಂಟ್ ಹೊರಪಾಡಿ ಆಡ ಕಂಪ್ಯೂಟರ್ ಯಾವ ಅಪ್ಲಿಕೇಶನ್ನ ತೋಜುಂಟು ಇಸ ತುಳು ಸ್ಟ್ರೀಟ್ ಅಂತ ಎತ್ತುಂಟು ಗೊತ್ತಾಗುತ್ತೆ. ಇಸ ತುಳುದು ಬರ್ತದೆ ಸಂಚ ಒಂಜಿ ಲಿಪಿ ಹಿಡಿದು ನಾನೊಂದು ಲಿಪಿ ಮಾಡ್ತೀನಿ ಭಾರಿ ಸುಲಭ ಗೊತ್ತಾಗುತ್ತೆ. ಸೊ ಏನು ಹಿಡ್ದಾರ ಸೊ ಇಜ್ಜಂಡ ಅವೇನೇನು ಈಗ ಟೈಪ್ ಮಾಡ್ಕೊಡಿ ಸರ್ ಎಂಚ ಮಾಡ್ಕೋರು ನಮ್ಮ ಕೀಬೋರ್ಡ್ ಸೊ ಕನ್ನಡೇ ಮಾಡ್ತಾರೆ ತುಳು. ಸೊ ಭೂ ಅಲ್ಲ ಭಾ ಫಾಂಟ್ ತುಳು ಸ್ಟಿಗೆ ಮಾಡಲ್ಲೇ ತುಳು ಸ್ಟಿ ಮಾಡ್ದು ಮಲ್ಲ ಭಾ ಪ್ಲಸ್ ಹೂ
ತ ಪ್ಲಸ್ ಇ ಜ ಚ ಛ ಜ ನ ತ ತ ದ ದ ನ ದ. ಸೊ ಮಿತ್ತದ ಒಂದು ಅಕ್ಷರ ತಿರ್ತು ತುಳು ಬರೆದು ನಾವು. ಸೊ ಎಂಚ ಬೇತೆ ಬೇತೆ ವಿದ್ಯಾರ್ಥಿ ನಮ್ಮ ಒಂದೊಂದು ಪೂರ ನಮ್ಮ ತುಳು ಭಾಷೆಯಲ್ಲಿ ಟೈಪ್ ಮಾಡ್ಬೋದು. ಸೊ ಏನಿದ್ದಾರ ಒಂದೊಂದು ಭಾಳ ಸುಲಭ ಇಲ್ಲ ತುಳು ಲಿಪಿ ಬೈದಿದ್ದೆಲ್ಲ ಈ ಕನ್ನಡ ಕೀಬೋರ್ಡ್ ಜನ ಹಿಂದಿ ಕೀಬೋರ್ಡ್ ಕನೆಕ್ಟ್ ಮಾಡಿದ್ರಲ್ಲ ಇದು ತುಳು ಟೈಪ್ ಮಾಡ್ಬೋದು. ಬಾಂಬೆದ ಹಾಕ್ಲು ಪೂರ ಹಾಕ್ಲು ಹಿಂದಿ ಗೊತ್ತಿಟ್ಟು ಜಾಸ್ತಿ ಹಾಕ್ಲ ಇಂಚನೆ ಮಲಯಾಳಂ ಲ್ಯಾಂಗ್ವೇಜ್ ತಿರ್ತು ಮಾಡೋದು ಲ್ಯಾಂಗ್ವೇಜ್ ಶಿಫ್ಟ್ ಮಾಡೋದು. ಆವರಣ ಪುಷ್ಪಾವರಣ ವಿಶೇಷ ಚಿಹ್ನೆಗಳನ್ನು ಹೇಳಿ. ಹಾಂ ಓಕೆ, ಒಂದು ಪೂರ ಕೆಲವು ವಿಶೇಷ ಚಿಹ್ನೆ ಉಂಟು. ವಿಶೇಷ ಚಿಹ್ನೆ ಐತೆ 1 2 ಮಿತ್ ಇಂಜಿನ್ ಉಂಟು. ಇನ್ನು ಇಂಗ್ಲೀಷ್ ಕೀಬೋರ್ಡ್ ಇಂಜಿನ್ ಉಂಟು, ಅವು ನೆಟ್ಲ ಕೊಡ್ತಾವೆ ನಾವು. ಇತ್ತ 3 ಪೂರ 1 2 3 ಮಿತ್ ಪೂರ ಚಿಹ್ನೆ ಉಂಟು. ಅವು ಶಿಫ್ಟ್ 11 22 ಆ ಚಿಹ್ನೆ ಬರ್ತದೆ. ಅವೇ ರೀತಿ ಎಂಕುಲ ಕೀಬೋರ್ಡನ್ನು ಶಿಫ್ಟ್ 11 ಮಾಡ್ತಾರೆ ಇದೆ. ಸೊ ಶಿಫ್ಟ್ 1 ಶಿಫ್ಟ್ 11 ಇಪ್ಪಳು ಒಂದದ ಮಿತ್ ಇತ್ತನೆ ಚಿಹ್ನೆ ಮಾಡ್ಕೊಂಡು ಅಂಚನೆ ಎಕ್ಸ್ಪ್ಲೇನ್ ಅವೇ ರೀತಿ ರೂಪಾಯಿ ಶಿಫ್ಟ್ 11 ಬ್ರ್ಯಾಕೆಟ್ 1 2 3 4 ಹೊತ್ತಿಲ್ಲ ಒಂದು ಬರ್ತದೆ. ಅಂಚನೆ ಬ್ರ್ಯಾಕೆಟ್ 9ದ ಮಿತ್ ಬ್ರ್ಯಾಕೆಟ್ ಉಂಟು, ಲೆಫ್ಟ್ ಬ್ರ್ಯಾಕೆಟ್ ಕ್ವಶನ್ ರೈಟ್ ಬ್ರ್ಯಾಕೆಟ್ ಕ್ವಶನ್ ಮಾರ್ಕ್ ಇಂಚಿನ ಪೂರ ಚಿಹ್ನೆ ಪೂರ ಕೊಡ್ತದೆ. ಏನಿದ್ದಾರೆ ದಂಡ ಡಬಲ್ ದಂಡ ಕವಿತೆ ಬರಬೇಕು. ఒక ఫంక్షన్ కి ఉంది బలాబదిట్ F1 F2 అని బరదు. ఇది F12 అవుతుందా. సో విండోస్ నుంచి ప్రోగ్రామ్ అవుతుంది అవి వైపు అవి సేవ్ అవుతుంది అది విండోస్ నుంచి చిన్నపోతే ఎస్కేప్ అవుతుంది అవుతుంది. ಸೊ ಯಾವ ಅಪ್ಲಿಕೇಶನ್ ಏರಿಯಾ ಪ್ರೋಗ್ರಾಮ್ ಆಗ್ತದೆ ಸ್ವಲ್ಪ ಟೈಪ್ ಮಾಡ್ಬೋದು. ಸೊ ನಮ್ಮ ಬ್ರೌಸರ್ ಇರ್ಬೋದು, ನಮ್ಮ ಟೈಪ್ ಮಾಡ್ಬೋದು. ಬ್ರೌಸರ್ ಕೊಂಡ ಮುಲ್ಪ ಈಗ ಫಾಂಟ್ ಲೋಡ್ ಆದಿತ್ತಂದ್ರೆ ನಮ್ಮ ತುಳುಟೇ ಟೈಪ್ ಮಾಡ್ಬೋದು ಗೊತ್ತಾಗುತ್ತೆ. ತಿರ್ತ್ಬೋದು ಇಸ ಕನ್ನಡ ಉಂಟು ಅವ್ರಿಗೆ ಮಲಯಾಳಂ ಮಾಡೋದು ಒಂದು ಮಾಡ್ತೀನಿ ಅಂಡ ಒಂದು ಪೂರ ಮಲ್ಪಿನ ಕೆಲಸ ಇರೋ ಜವಾಬ್ದಾರಿ ನಮ್ಮ ತುಳುತ ಕಾಂಟೆಂಟ್ ವೆಬ್ಡ್ ಬರ್ತೀನಿ ಒಂದು ಕಾರ್ಯಕ್ರಮ ಪೂರ ಮಲ್ಪೊಡು ಮಾತೆಲ್ಲ ಲಿಪಿ ಇಜ್ಜೆಡ್ಲ ಕನ್ನಡ ಬರೆಯಲೆ ನಮ್ಮ ಪೂರ ಕನ್ವರ್ಟ್ ಮಲ್ಪೊಲಿ ನಮ್ಮ ತುಳು ಭಾಷೆಗೆ ಒಂದು ಸಪೋರ್ಟ್ ಮಲ್ಪಿನೈಕ್ ಒಂದು ಅಂತರ್ಜಾಲದ ಒಂದು ಜೀವ ಕೊಡ್ತಿನೈಕ್ ಸಹಾಯ ಮಾಡ್ತೀನಿ. ನಮ್ಮ ಅಂತರೆಲ್ಲ ನಮ್ಮ ಕೀರು ಮನೆಗೆ ಒಂದು ಜೊತೆ ನಿಕ್ಲೆಲ್ಲ ನಮ್ಮ ಅನಂತ ನಮಸ್ಕಾರಗಳು. ನಮ್ಮ ಭಾಷೆ ಒಲಿಯೋದು, ನಮ್ಮ ಸಂಸ್ಕೃತಿ ಒಲಿಯೋದು ತುಳು ಬಲಿಪಡು. ನಮಸ್ತೆ.